ಮಾತ್ರೆಗಳ ನಮಸ್ಕಾರ ಏನು ಪುಲಿಮುಂಚಿ ಮೀಡಿಯಾದ ಜೇಸನ್ ಪಾತ್ರಿ ಸೊ ಇತ್ತೆ ವಿಷಯದಾದ ಪಂಡ ನಮ್ಮನ್ನ ಈ ಇಡೀ ಕುಡ್ಲದ ನಮ್ಮನ್ನ ಒಂಜಿ ಕಲ್ಚರ್ನ ಇಡೀ ನಮ್ಮನ ದೇಶಕ್ಕೆ ಬುಕ್ಕ ಪ್ರಪಂಚಗೆ ಐನ್ ಒಂಜಿ ಫಿಲಮ್ದ ಮುಖಾಂತರ ಐನೊಂಜಿ ದೃಶ್ಯಾವಳಿನ ತೋಜಪಾದ ಕೊರ್ನೆ ಅಂಚಿತ್ನ ಒಂಜಿ ಧೀಮಂತ ಬೊಕ್ಕ ನಮ್ಮನ ಅತ್ಯಂತ ಪ್ರತಿಭಾವಂತ ಒಂಜಿ ಆ್ಯಕ್ಟರ್ ನಮ್ಮನ ಕುಡ್ಲದ ರಕ್ಷಿತ್ ಶೆಟ್ಟಿನ ಬಗ್ಗೆ ಪಾತ್ರ ಇಚ್ಛಿಸುವೆ ಇತ್ತೆ ವಿಷಯದಾದ ಒಂದು ಉಂಟು ಪಂಡ ನಮ್ಮನ ಈ ಪ್ರತಿಭಾವಂತ ಒಂಜಿ ಆ್ಯಕ್ಟರ್ನ ಮಿತ್ತು ಕೆಲವು ಮೀಡಿಯಾದಕ್ಲು ಬೊಕ್ಕ ಕೆಲವು ಸೋಷಿಯಲ್ ಮೀಡಿಯಾದ ಪೂರ ಆರ್ನ ಬಗ್ಗೆ ಅಪಪ್ರಚಾರ ಒಂದುಂಡು ಆರ್ನ ಪ್ರತಿಭೆದ ಮಿತ್ತು ಮಸಿ ಬಳಸನ ಬೇಲೆ ಮಲ್ತೊಂದುಲ್ಲೇರು ಸೊ ಈ ವಿಷಯದ ನಂಜಿ ಪಾತಿರುವೆ ಆಂಡ ಫಸ್ಟ್ಗೆ ನಿಕ್ಲಿಗೆ ಏನಂಜಿ ಕ್ಲಿಪ್ಪದ ಜಪಾವೆ ಮಾತೆಲೆ ತೂಲೇನು ಪಾನ್ ಇಂಡಿಯಾ ಸ್ಟಾರ್ ಆಗಬೇಕೆಂದು ಒದ್ದಾಡ್ತಿದ್ದ ಈತ ಇದೀಗ ಪಾನ್ ಬೀಡ ಶಾಪ್ ಸ್ಟಾರ್ ಕೂಡ ಆಗಲಿಲ್ಲ. ಅತಿ ಈ ಟಿವಿ ಚಾನೆಲ್ ದಕ್ಲಿಗೆ ಇಂಚ ಪುರ ರಾಜ್ಯ ಸರಿ ಏರ ಅವಕಾಶ ಮಲ್ತುಕೊರ್ನಿ ಮೊಗಲ್ ಪುರ ಇಂಚ ರಾಪಾಟ ಮಲ್ತದುಲ್ಲ ಇರ್ತಾನೆ ಕೇರ್ ಕಾರಣ ಮೊಗಲ್ ಇಂಚನ ಕೊರ್ಪುನ ಏನೋ ಕೊರ್ತಿರ್ದುಲೆ ಪಾನ್ ಬೀಡದ ಶಾಪ್ ಸ್ಟಾರ್ ಅಂತ ಪಂಡ್ರೆ ಮೊಗಲ್ ಏರು ಮೊಗಲ ಅಮ್ಮ ಪಂಪುಮ ಮೊಗಲ್ ಇಂಚ ಸಾವ ಮೊಗಲ್ ಮಲ್ತೋನ್ನ ಕುಡ್ಲ ದಕ್ಲಿಗೆ ರೆಸ್ಪೆಕ್ಟ್ ಇಜ್ಜಿ ಕುಡ್ಲ ದಕ್ಲಿಗೆ ರೆಸ್ಪೆಕ್ಟ್ ಕೊರ್ರ ಮಕ್ಕಳ ಸನ್ಯ ಮಕ್ಳಿಗೆ ಏಪಲ್ ಅಂಚನೆ ಕುಡ್ಲ ದಕ್ಲಿಗೆ ಏರಗಳೊಂಜಿ ಮಿತ್ತು ಬರ್ರ ಬಿಟ್ಪಿಜೇರಿ ಮಾತ ಕುಡ್ಲ ದಕ್ಲೊಂಜಿ ಸ್ಟ್ರಗಲ್ ಡಾಕ್ಲ ಸ್ವಂತ ಸ್ಟ್ರಗಲ್ ಡಾಕ್ಲ ಮಿತ್ತು ಬರ್ಪುನು ಆಂಡ ಈ ಕೆಲವು ಸಂತೆಯಲ್ಲಿ ಬುಡ್ಪುಜ ಮಕ್ಕಳ ಅಧಿಕ ವರ್ಷ ಅಂದ್ರೆ ಮಕ್ಕಳು ಏತು ಬೇಲೆ ಉಂಡು ಆದ ಮಲ್ಪೋಡು ಮಕ್ಕಳ TRP ತಿಕ್ಕನಕ್ಕೋಸ್ಕರ ಮಕ್ಕಳು ಏರ್ನೇರ ಮರ್ಯಾದೆ ಪರ ಮಲ್ತೋದಿಲ್ಲ ಒಂದು ಬರ ಸರಿಯಾ ಮಕ್ಕಳು ಮಲ್ಪುಣ ಮಕ್ಕಳ ನನ್ನಲ್ಲ ಉಂಡು ನನ್ನಲ್ಲ ಮಕ್ಕಳ ಬಂಡರ್ ಉಂಡು ಮಕ್ಕಳ ಕರ್ಮದಕ್ಲ ಉಂತಿ ಅಂಕಲ್ ತುಜ ಬರನಿಕ್ಲೆ ಆದ್ರೆ ಕನ್ನಡದಲ್ಲೇ ಈ ಚಿತ್ರಕ್ಕೆ ಅಷ್ಟೊಂದು ಸ್ಕೋಪ್ ಸಿಗ್ಲಿಲ್ಲ. ಏಸನ್ ಅವನೇ ಶ್ರೀಮನ್ನಾರಾಯಣ ಒಂದು ಮೂವಿ ಯಶಸ್ಸು ಸಿಕ್ಕಿಲ್ಲಗೆ ಎಂಚಿನ ಪಾತ್ರ ಈ ಮೂವಿದ ಬಜೆಟ್ 40 crores ಆತನ್ 40 crores ಆತನ್ ಮಕ್ಕಳ ಬಾಕ್ಸ್ ಆಫೀಸ್ ಕಲೆಕ್ಷನ್ 89 crores ಆತನ್ 90 crores ಆತನ್ಲೆ ಬಟ್ ಚಾಕಲ್ ಪ್ರಮೋಷನ್ ಪುರ ಮಲ್ತನೆ ಕೊಂಜಿ 10 crores ಬತ್ತಗ 80 crores ಸಿಗದೆ 40 crores ಬಜೆಟ್ ಹೋಲ್ 80 crore ಕಲೆಕ್ಷನ್ ಹೋಲ್ ಮ್ಯಾಥ್ಸ್ ಬರ್ಪುಜ ಅಂಗನವಾಡಿದ ಜೋಕುಲ್ ಕೊರ ನೆತ್ತ ಮಲ್ತು ಬರ್ಪೇರು ಮಕ್ಕಳು ಒಂಜಿ ಎಂಚ ಒಂಜಿ ಮಂಡಿರಂಜಿ ದಾಲ ಆಲೋಚನೆ ಇಜ್ಜನ್ಲೆ ಮಲ್ಪೇರು ಒಂಚೂರು ಮ್ಯಾಥ್ಸ್ ಮಂಡೆ ಹೋಗುಜಾ ಅಂಗನವಾಡಿದ ಜೋಕುಲ್ ಬಂದ್ಲೆ ಅಕಲ್ ಬಂದ್ಪೇರು 40 crores ಮಲ್ಲನ್ನ 80 crores ಮಲ್ಲಣ್ಣದು ಎಂಚಿನ ಒಂಜಿ ಪಾತಿರುವರ ಮಾರ ಅವಳು 80 crores ಕಲೆಕ್ಷನ್ ಆದ್ರೆ ಮಕ್ಕಳು 20 ಕೋಟಿ ಯಶಸ್ಸು ಸಿಕ್ಕಿಲ್ಲ ಅಂತ ಬಂದ್ಪೇರತ್ತ ವಾ ಬ್ಯಾವರ್ಸಿಲ್ ಮಾರ ಮಂಡೆ ಹೋಗುಜ ಎಂಚಿ ಸಾವು ಪನ್ಪುಲ್ ಮಾರ ಅತ ಯಾನ್ಕೆನ್ನು ಮಕ್ಕಳು ಎಂಚಿನ ಮೀಡಿಯಾಡ್ ಮಕ್ಕಳು ಅನ್ಎಜುಕೇಟೆಡ್ ಫಿಲಮ್ನಾಗ್ಲೆ ಪಾಂಡನ ಓದ್ರ ಬುಕ್ಕ ಮಂಡಿಡ್ದಲ್ಲ ಇಜ್ಜನಾಗ್ಲೆ ಪಾಂಡನ ಮೀಡಿಯಾಡ್ ಒಟ್ರಾಸಿ ಯಾಕಲೆ TRPಗೋಸ್ಕರ ಬಾಯಿಗೆ ಬತ್ತನ ಪುರ ಪಾಂಡನ ತುಕ ಬೇತೆ ಆ್ಯಕ್ಟರ್ನಾಗ್ಲೆ ಮಲ್ಪಾಡಿಗೆ ಮೂಲು ಕುಡ್ಲದಾಗ್ಲೆ ಮಾತ್ರ ಮಕ್ಕಳು ಪೂರ ತೀರ್ಥಪಾಠ ತೂಪುನು ತುಕ ಇತ್ತೆ ಬೇತೆ ಚಾಲೆಂಜಿಂಗ್ ಸ್ಟಾರ್ ಬುಕ್ ಸೂಪರ್ ಸ್ಟಾರ್ ರಿಯಲ್ ಸ್ಟಾರ್ ನಾಕ್ಲೆ ಪುರ ಮಲ್ಪಾಡಿಗೆ ದಮ್ಮಿಜ್ಜ ಕುಡ್ಲದಾಗ್ಲೆ ಮಾತ್ರ ಮಕ್ಕಳು ಇಂಚ ಅಂತ ಉಂಡು ನಾನಲ್ಲ ಉಂಡು ತೊಚಪ ನಾನಲ್ಲ ಉಂಡು ಆ ಕೈ ಕೊಟ್ಲು ಸಿಂಪಲ್ ಶೆಟ್ಟಿ ಸೇರಿದ ಪಾತಾಳ. ವೇಟ್ ರಶ್ಮಿಕಾ ಯಾರು ಮಾರೆ ರಶ್ಮಿಕಾ ಹೂ ದ ಹೆಲ್ ಈಸ್ ಬೆಳಗೆದ್ದು ಯಾರ ಮೂಲ ಮೂಲು ತಿರ್ತಿಡಿತ್ತಿನಕ್ಲೆ ಮಿತ್ತು ಕೊನ ದೀತಿನಿ ನಮ್ಮನ ಕುಡ್ಲದಾರು ಇಟ್ಟಾರಣಿಗೆನ್ ಪರೆಜ್ ಸಕ್ಸಸ್ ಮಲ್ತುಕೊರನ ಗುರುನೇ ನೆನಪ್ದಿ ಒಂದು ರಾಪತಿಚ್ಚಿ ಆತ ಎತ್ತರಗ ಲೆತ್ತೊಂಪೋಯಿನಾರನೇ ಗುರ್ತೈಜ್ ಆನ್ಸರ್ ಕೇಂಡ ತೆಲ್ಪೇ ಅಲ್ಲಿಗೆ ಹೆಚ್ಚು ಕಮ್ಮಿ 20 ಕೋಟಿಯನ್ನ ರಕ್ಷಿತ್ ಶೆಟ್ಟಿ ನುಂಗಿ ನೀರು ಕುಡಿದ್ರು. ಓ ಮೈ ಗಾಡ್ 20 crores ಲಾಸ್ ಆಂಡ್ ಎಂಚಿ ಲಾಸ್ ಆಂಡ್ ಮರ ಅವು ಪ್ರೊಡಕ್ಷನ್ ನಕ್ಲ ಬೇಲೆ ಅವು ಡೈರೆಕ್ಟರ್ ನಕ್ಲ ಬೊಕ್ಕ ಪ್ರೊಡ್ಯೂಸರ್ ನಕ್ಲ ಬೇಲೆ ನಿಕ್ಲೆ ದಾಯಗ ಅಧಿಕ ಪ್ರಸಂಗ ನಿಕ್ಲೆ ಏತು ಬೇಲೆ ನಾತ್ ಮಲ್ಪಿ ಅವು ಲಾಸ್ ಆವಡು ಲಾಭ ಆವಡು ಅವು ಅಕ್ಲಿಗೆ ಇಪ್ಪಣ ನಿಕ್ಲೆ ತಲಿಜ್ಜಿ ನಿಕ್ಲೆ ಕೈಡ್ದಲ್ಲ ಪೋಪ್ನ ನಿಕ್ಲೆ ಕೈಡ್ದಲ್ಲ ಗಂಟು ಪೋಪ್ನ ಇಜ್ಜತ ಅವು ಲಾಸ್ ಆಂಡಲ್ಲ ಅಕ್ಲಿಗೆ ಲಾಭ ಆಂಡಲ್ಲ ಅಕ್ಲಿಗೆ ನಿಕ್ಲೆದಾದ ಬೇಲೆ ಐನ್ ಮಲ್ಪಿ ಅವು ಬಿಡ್ದು ನಿಕ್ಲೆ ಅಧಿಕ ಪ್ರಸಂಗ ಪುರ ಮಲ್ಪಡ್ತಿ ನಿಕ್ಲೆ ಕಂಟೆಂಟ್ ಇತ್ತರ ಎಡ್ಡೆ ಕಂಟೆಂಟ್ ಮಲ್ಪಿ ನಿಕ್ಲೆ ಕಂಟೆಂಟ್ ಇಜ್ಜ ಯಾಂಗ್ ಕೊರ್ಪೆ ಡಿಗ್ರಿ ತಕ್ಲ ಎಕ್ಸಾಮ್ ವಿಷಯ ದಾದ ಐಬೋದು ಮಲ್ಪಲೆ ಐನು ಪೂರ ಪೋದು ಇನ್ವೆಸ್ಟಿಗೇಷನ್ ಮಲ್ಪೆ ಅವು ಪೂರ ಬಿಡ್ದು ನಿಕ್ಲೆ ಒಂದೆತ್ತ ಪೂರ ಪೀರಿಯಡ್ ದಾಯ ಬೀಲ 100 ರೂಪಾಯಿ ನಿಕ್ಲೆ ಅಧಿಕ ಪ್ರಸಂಗ ಆತ ಒಂದು ಪುರ ನಿಕ್ಲೆ ಬೇತದಾಲ ಬೇಲಿಜ್ಜ ಮೊಕಲ ಕೋಮನ ಮಾರಂಡ 1 ರೂಪಾಯಿ ಬರಂದು ಭಾರಿ ಅಧಿಕ ಪ್ರಶ್ನೆ ಬಿಡ್ಪೇರು ಮಗ್ಗನಕ್ಲಿ ಯಾವರ್ಸಿಲ್ ಮಕ್ಕಳು ದಾಲ್ ಬೇಲಿ ಇಜ್ಜತ ಐಕೆ ಅಂತೇಳಿ ಬಾಜಿ ಕೋಟಿ ನುಂಗಿದ ಶೆಟ್ಟಿ ಕೋಟಿ ನುಂಗಿದ ರಕ್ಷಿತ್ ಶೆಟ್ಟಿ ಎಂಚಿನ ಮರ ನಿಕ್ಲೆ ಒಂದು ನುಂಗುನ ಪುರ ಎಂಜಿನ ನಿಕ್ಲ ಈನ ಒಂದು ನಿಕ್ಲ ನುಂಗುನ ಪುರ ಈನ ಅನಿಮಲ್ ಪ್ಲಾನೆಟಾ ನಿಕ್ಲೆ ಒಂಜಿ ಬೇಲೆ ಮಲ್ಪಿ ನಿಕ್ಲೆ TV ಚಾನೆಲ್ ಪುರ ಬುಡ್ದು ನಿಕ್ಲೆ ನ್ಯೂಸ್ ಚಾನೆಲ್ ಬುಡ್ದು ನಿಕ್ಲೆ ಅನಿಮಲ್ ಪ್ಲಾನೆಟ್ ಮಲ್ಪಿ ನಿಕ್ಲೆ ದಾದ ಮಲ್ಪಿ ಪಂಡ ನಿಕ್ಲೆ ಒಂಜಿ ಪಬ್ಲಿಕ್ TV ಅನಿಮಲ್ ಪ್ಲಾನೆಟ್ ವಿತ್ ಕಂಬೈನ್ಡ್ ದಾತನ ಒಂಜಿ ವಿತ್ ಕಂಬೈನ್ಡ್ ವಿತ್ ಡಿಸ್ಕವರಿಯ ಇಜಿನ ಬೇತೆನಲ್ಲಿ ಇತ್ತಿನ ಮಲ್ಪಿ ಅಪ್ಪ ನನಗೆ ದಾದ ಮಲ್ಪೆ ಪಂಡ ಈ ಲವ್ ಸ್ಟೋರಿ ಪುರ ಪಾಡಿ ಈ ನಿಬ್ಬಾಡಿ ಮೇಕಲ ಲವ್ ಸ್ಟೋರಿ ಬುಕ್ ಇಂಚಿನ ಸಾವದ ಮಕ್ಕಳ ರೀಲ್ಸ್ದ ಟ್ರೆಂಡಿಂಗ್ ಐತ ಚಾಲೆಂಜ್ ಪುರ ಪಾಡಿ ಈ ಕೆಲವು ಭಾಷೆ ಜನ ನಾಯ್ತ ಮಗನಕ್ಲೆ ಪುರ ತೋಪಿರಿ ನಿಕ್ಲೆ TRP ಬರ್ಪುಡು ಬುಕ್ ದಾದ ಮಲ್ಪಿ ನಿಕ್ಲೆ ನಿಕ್ಲೆಗಿತ್ತ ಆನಿಮಲ್ ಪ್ಲಾನೆಟ್ ಅತ ನಿಕ್ಲೆ ನುಂಗುನ ಪುರ ಬಡತ ಈ ನಿಕ್ಲೆ ದಾದ ಮಲ್ಪಿ ಈ ಮೊಸಳೆದ ಜಿಂಕೆದ ಆನೆದ ಬುಕ್ ಪಂಜಿದ ಐನ್ ಪುರ ನಿಂಗುನ ಪುರ ಮಲ್ಪಿ ನಿಕ್ಲೆ ಅವೇ ಬೋಡೇನತ್ತ ನುಂಗಿದ ಐನೆ ಪಾಡಿ ಬುಕ್ ದಾಯ ನಿಕ್ಲೆ ಮಂಡಿ ಬೆಚ್ಚ
ಕಂಟೆಂಟ್ ತಿಕ್ಕಣತ್ತ ಬೊಕ ಈ ಪಾಲಿಟಿಷಿಯನ್ ಆಗಲ್ಲ ಸೈಕಲ್ ಬಿಡ್ಕೊಂಡು ಪುರಂಡತ ಅವು ರೀತಿ ದಾನೆ ಟ್ರೆಂಡಿಂಗ್ ಇನ್ನು ಪೂರ ಪೋದು ಮಲ್ಪಿ ಪೋಲೆ ಈಗ ಕ್ಯಾಮರಾ ಪತ್ತ ಪೋಲೆ ಆಗಲಿ ಓಲಾಟದ ಸೈಕಲ್ ಬಿಡೋದು ಇಪ್ಪಿರು ಈ ನಾನು ಮಲ್ತೊಂದು ಇಪ್ಪಿರು ಪೋಲೆ ಹಾಕಲ ಪಿರೋಡು ಕ್ಯಾಮರಾ ಪತ್ತ ಪೋಲೆ ನಿಗಲ ತಿಗಲ ಕಟ್ಟ ನಿಗಲ ಬುಕ್ಲ ಎಂಚಿನ ಬರೀ ಸಾವು ಪೂರ ಪತ್ತ ಪೋಲೆ ನಿಗಲಿ ಪಿರೋಡು ನಿಗಲ ಕಂಟೆಂಟ್ ಬೋಡತ್ತ ಎಂಚಿ ಸಾವುದ ಕಂಟೆಂಟ್ ಬೋರ್ಡೇನಂತ ಕಂಟೆಂಟ್ ಉಂಟು ಅವು ಬಿಡ್ದು ಬೇತಕ್ಲ ಪುದರ್ದಾಯ ಹಾಲ್ ಮಲ್ಪುವರ್ ಅವು ಬಿಡ್ದು ಬೇತಕ್ಲ ಪುದರ್ದಾಯ ಹಾಲ್ ಮಲ್ಪುವರ್ ನಿಗಲ ಮಂಡಿ ಸಮಯ ಜಾತ್ಲ ಅವಳ ಪೋದು ಪೋದು ನಿಗಲ ಕುಡ್ಲೆದಾಕಿ ತಿಗದೆ ಕುಡ್ಲೆದಾಕಿ ಮನೆ ಪದಿಪ್ಪರ ಆಂಡ ರಕ್ಷಿತನ ಹಾಕ್ಲಿ ದಾಲೆ ಪಾತಿರ್ತಿಜೇರು ಆರನ್ನ ಬೇರೆಡೆ ಮಲ್ಪ ಪಾತು ಜಪಾದಿರು ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಟ್ವಿಟ್ಟರ್ ಯೂಟ್ಯೂಬ್ ಪೂರ ಇಟ್ಲ ಟ್ರೆಂಡಿಂಗ್ ನಂಬರ್ 1 ಟ್ರೆಂಡಿಂಗ್ ಒಂದಕ್ಕೆ ಬಂದು ಕುಡ್ಲದಕ್ಲ ಪವಾರಿಂದ ನನ್ನ ಒಂಜಿ ವಿಷಯ ಪನ್ಪೆ ನಮ್ಮನ ಕುಡ್ಲದಾರಿಗೆ ಈತ ಪೂರ ಮಕ್ಕರ್ ಮಲ್ಪಡಂಡ ಈತ ಪೂರ ಮೇನ ಮರ್ಯಾದೆ ಪಡಂಡ ನೆಟ್ ಕೆಲವು ನಮ್ಮನ್ನ ಕುಡ್ಲದಕ್ಕಲ್ಲ ಉಳ್ಳೇರು ಅವು ಡೈರೆಕ್ಟ್ ಆದಿಪ್ಪ ಅಂದ್ರೆ ಆಂಡ ಇಂಡೈರೆಕ್ಟ್ ಆದು ನಮ್ಮ ಏತು ಸಪೋರ್ಟ್ ಮಲ್ಪುವ ನಮ್ಮ ಏತು ಸಪೋರ್ಟ್ ಮಲ್ಪ ಅಂತ ಪಾತಿರ ನಿಮ್ಮ ಆರನ ಪುದ ರೀತಿ ತಿರ್ತು ಬರೋಡಂಡ ಪನ್ಪೆ ನಮ್ಮನ್ನ ಕುಡ್ಲದಕ್ಕಲ್ಲ ಜನಸಂಖ್ಯೆ ಏತು 45 ಲಕ್ಷ 45 ಲಕ್ಷ .4 ಉಂಡು 45 ಲಕ್ಷ ಬತ್ತಗ ಐಟ್ ಆಲ್ಮೋಸ್ಟ್ ಮಾತಾಡ ಒಂಜಿ 40 ಲಕ್ಷ ಜನಟ ಮೊಬೈಲ್ ಉಂಡು ಬಡ್ಚಿ 35 ಲಕ್ಷ ಬತ್ತಗ 35 ಲಕ್ಷದ ಜನಕಲ್ಡ ಮೊಬೈಲ್ ಉಂಡು ಪಂಡ 3.5 ಮಿಲಿಯನ್ ಜನಕಳ ಮೊಬೈಲ್ ಉಂಡು ಐಟ್ 20 ಲಕ್ಷ ಜನಕಲು ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪೇರಂದೇನಗ 20 ಲಕ್ಷ ಪಂಡ 2 ಮಿಲಿಯನ್ ಜನಕಲು ಇನ್ಸ್ಟಾಗ್ರಾಮ್ ಯೂಸರ್ಸ್ ಉಳ್ಳೇರು ಆಂಡ ಮೊಕಲ್ ಮಾತ ಏರೇನು ಫಾಲೋ ಮಾಡ್ತಂದಿಲ್ಲೇರಿ ಒಂದು ಅಕ್ಲ ಪರ್ಸನಲ್ ಮ್ಯಾಟರ್ ಅವು ಸರಿಯಾನು ಒತ್ತನ್ವೆ ಆಂಡ ಪನ್ಪನ ವಿಷಯ ತಾತ ಪಂಡ ಇತ್ತೆ 20 ಲಕ್ಷ ಜನ ಆರೇನು ಇತ್ತೆ ನಮ್ಮ ತೂಪನಂಡ ಕಿರಿಕ್ ಪಾಟಿಡ್ ಬತ್ತನ ಹೀರೋಯಿನ್ ಆರನ ಫಾಲೋವರ್ಸ್ ಇತ್ತು ಉಳ್ಳೇರು ಕುಡ್ಲದಕ್ಲ ಉಳ್ಳೇರು ಐಟ್ ಕುಡ್ಲದಕ್ಲ ಉಳ್ಳೇರು ಅವು ಸರಿ ಅವು ಇಪ್ಪೆ ಅವು ಬಿಟ್ಮೆ ಅವು ಅಕ್ಲೆ ಬಿಡ್ತು ನಾವು ಅಕ್ಲ ಪರ್ಸನಲ್ ಆಂಡ ನಮ್ಮ ರಕ್ಷಿತನ್ನ ಗೀತ್ನಟ 1 ಮಿಲಿಯನ್ ಮಲ್ಪರಾತಂಡ 20 ಲಕ್ಷ ಜನ 2 ಮಿಲಿಯನ್ ಫಾಲೋವರ್ಸ್ ಆರೆಗಾತೊಡೆ ನಮ್ಮನ್ನ ಕುಡ್ಲದಕ್ಲೆ ಸಪೋರ್ಟ್ ಮಲ್ತಜಂಡ ಬೊಕ ಏರ್ ಸಪೋರ್ಟ್ ಮಲ್ಪುನು ನಮ್ಮನ್ನ ಜನಕ್ಲೆಗ್ ಅವು ಪೂರ ಪುರ್ಸಜ್ಜಿ ಅವು ಪೂರ ಬುರ್ದೆ ಪೋತಜಿ ನಮ್ಮನ್ನ ಜನಕ್ಲೆ ದಾದಾತಂಡು ಈ ರಿಯಾಜ್ ಫೈಜು ಅಕ್ಲ ಪಿರೋಡ್ ಬೂರೊಂದು ಅಕ್ಲ ಮಿತ್ತು ಬೂರೊಂದು ರಾವೊಂದು ಲೈಕ್ಸ್ ಕಮೆಂಟ್ ಶೇರ್ ಮಲ್ತಂದು ಅಯ್ಯೋ ರಿಯಾಜ್ ಮೇರಿ ಜಾನು ರಿಯಾಜ್ ಮೇರಿ ಬಾಬು ರಿಯಾಜ್ ಮೇರಿ ಶೋ ನಮ್ಮೋ ಅವು ಪೂರ ಹಸುರು ಮಲ್ತ ಉಲ್ಲೇರು ಬುಕ್ಕ ಅಕ್ಲೆ ಬೇತದಲ್ಲ ಮಂಡಿ ಪೋಪುಜಿ ತಪ್ಪನ ಕುಡ್ಲದಕ್ಲೆ ಬಡ್ಚಿ ಅಕ್ಲೆ ಬೋಡಿ ಶೇ ರಿಯಾಜ್ ಬೋಲೆ ಮಾರ ರಿಯಾಜಿನ ಮದ್ಮೇಲೆ ಮಾರ ಆ ಲಿಪ್ಸ್ಟಿಕ್ ಪಾಡೋದು ಇಪ್ಪೆ ದಾದ ಬಡ ಮಲ್ಪರ ಉಪರ ಅಕ್ಲೆ ಮಂಡೆ ಬೂರೋದು ಪೋತುಜಿ ನಿಕ್ಲಿ ದಾಯ ಮಾರಿ ಇಂಚ ಮಲ್ಪರ ಶೇ ಪರ್ಸನಲ್ ಮ್ಯಾಟರ್ ಎಂಚಿ ಸಾವ್ದ ಪರ್ಸನಲ್ ಮ್ಯಾಟರ್ ನಮ್ಮನ್ನ ಜನಕ್ಲೆ ನಮ್ಮನ್ನ ಊರ್ದಕ್ಲೆ ನನ್ನ ಮಕ್ಳು ಸಪೋರ್ಟ್ ಮಲ್ಪರ ಅವನಕ್ಲೆ ಪಿದೆ ಇದಕ್ಲೆ ದಾಯ ಸಪೋರ್ಟ್ ಮಲ್ಪೇರು ಊರ್ದಕ್ಲಿಗೆ ಸಪೋರ್ಟ್ ಮಲ್ಪುಜರಿಗೆ ಮಾರೆ ಅಂಡ ಪಿದೆ ಇದಕ್ಲೆ ಮಲ್ಪೇರು ವಾ ಕುಡ್ಲ ವಾ ಈ ವಿಡಿಯೋ ಲೈಕ್ ಕಂಡ ಈ ವಿಡಿಯೋ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಇದೇ ಪಡ ಒಂದು ಬಾರಿ ಇಂಪಾರ್ಟೆಂಟ್ ವಿಡಿಯೋ ಸಬ್ಸ್ಕ್ರೈಬ್ ಮಲ್ತಿಜೆಂಡೆಲ್ಲ ಮಲ್ಲಿಜಿ ನಿಕ್ಲಿದೆ ದಾದ ಟಿಕ್ಟಾಕ್ ಉಂಡ ದಾದ ಉಂಡ ಮಲ್ಪ್ಲಿ ಟಿಕ್ಟಾಕ್ ರೀಲ್ಸಾ ದಾದ ಬುಡ ಮಲ್ಪಿ ಬುಡ್ದು ಓತಿಜಿ ಟಿಕ್ಟಾಕ್ ಬ್ಯಾನ್ ಆತಡು ರೀಲ್ಸ್ ಮಲ್ಪಿ ಏನಂಡಲ್ಲ ಫೈಜು ಜನ್ನತ್ ಜುಬೇರಾ ಬುಕೇರು ಹರೀಶ್ ಫಖಾನಾ ಒಲೆ ಅಕ್ಲೇನು ತೋ ಒಂದು ಕುಲ್ಲಲೆ ಅಕ್ಲೇನು ಸಪೋರ್ಟ್ ಮಲ್ಪಿ ನಿಕ್ಲೆ ಕುಡ್ಲದ ಅಕ್ಲೇನು ಗೆನ್ಪನೆ ಬಿಡ್ಚಿ ಸ್ವಂತ ಟ್ಯಾಲೆಂಟ್ ಇತ್ತು ನಕ್ಲೆ ಎಂಚಲ ಮಿತ್ತು ಬರ್ಪೀರು ಅಂಡ ಐಕ್ ಸಪೋರ್ಟ್ ಇಜ್ಜಿಂಡ ದಾಲ ಮಲ್ಪರ ಬಿಚ್ಚಿ ಈಗ ಸಬ್ಸ್ಕ್ರೈಬ್ ಮಲ್ಪರ ತೀನ ಮಲ್ಪರ ಹಿಂಗೆ ಬೂರ್ದು ಬತ್ತಜಿ ದಯಪಂಡ ಹಿಂಗೆ ಗೊತ್ತುಂಡು ನಮ್ಮ ಊರ್ದಾಗ್ಲಿ ಏರ್ಲ ಸಪೋರ್ಟ್ ಮಲ್ಪಜಾರ ಹಿಂಗೆ ಗೊತ್ತುಂಡು ಅಂಡಲ್ಲ ನಿಕ್ಲೆ ಸಪೋರ್ಟ್ ಮಲ್ಪಡ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಿ ಬುಕ್ಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಿ ಅಂಡ ಮೀನ್ ದಾದ ಪಂಡ ಈ ವಿಡಿಯೋ ಶೇರ್ ಮಲ್ಪಿ ದಯಪಂಡ ಒಂದು ವಿಡಿಯೋ ನಮ್ಮ ಕುಡ್ಲದಾಗ್ಲಿ ಮಾತಾಡ್ಲಿ ಗೊತ್ತವಳು ಎಡ್ಡೆ ಮನಸ್ಸು ಎತ್ತಂಡ ಶೇರ್ ಮಲ್ಪಿ ಆತಿ ಎಸ್ ರಕ್ಷಿತನ್ನ ಸಪೋರ್ಟ್ ಮಲ್ಪಿ ಮೇನ್ ಗೊತ್ತಾಗುತ್ತಾ ಆತಿ ಎಸ್